ಪಾವೂರು ಕಿಲ್ಲೂರದ ಶ್ರೀ ಬಬ್ಬುಸ್ವಾಮಿ ಕ್ಷೇತ್ರದ ಪರಿಸರ ಲಾಕ್ಡೌನ್ ಕಷ್ಟಡು ಉಪ್ಪುನ ಸುಮಾರು 35 ಕುಟುಂಬಗಳಿಗೆ ಅರಿ ದಿನ ಬಳಕೆ ಸಾಮಗ್ರಿಗಳನ್ನು ಗುರುವಾರ ಕಾಂಡ ವಿತರಣೆ ಮಾಡ್ತೀರಿ. ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಅಧ್ಯಕ್ಷರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೊಕ್ಕ ಇನೋಳಿ ಶ್ರೀ ಸೋಮನಾಥ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಕಿಲ್ಲೂರು ಗುತ್ತು ಶ್ರೀ ಚಂದ್ರಹಾಸ್ ಪೂಂಜ ಮೊಕ್ಕಲು ಒಟ್ಟು ಸೇರಂದು 35 ಕುಟುಂಬಗಳಿಗೆ ಅರಿ ದಿನ ಬಳಕೆ ಸಾಮಗ್ರಿಗಳನ್ನು ವಿತರಣೆ ಮಾಡ್ತೀರಿ. ಪರಿಸರದ ಹಿರಿಯರು ಶ್ರೀ ದೇವಪ್ಪ ಪೂಜಾರ್ಲು ಶ್ರೀ ಬಬ್ಬುಸ್ವಾಮಿನ ಸಾನ್ನಿಧ್ಯ ವಿಶೇಷ ಪ್ರಾರ್ಥನೆ ಸಂದಾದ ಕೊರೋನಾ ಸಿಕ್ ಮಾತೆರೆಗಳ ಬಂಗಾಗ ಪಾಡ್ದಡು ಈ ಪೊರ್ತುಡು ಇತ್ತಿನಕಲು ಇಜ್ಜಂದಿನಕ್ಲಿಗೆ ಕೊರ್ಪಿನ ಧರ್ಮ ಕಾರ್ಯವನ್ನು ಮಲ್ತೊಂದುಲ್ಲೇರು. ಈ ಧರ್ಮ ಕಾರ್ಯನೇ ನಮ್ಮನ್ನು ಒರಿಪಾವಡು ಕೊರೋನಾ ಸಿಕ್ನ ನಾಶ ಮಲ್ಪಡು ಪಂಡದು ಪ್ರಾರ್ಥನೆ ಮಲ್ತೊಂಡೇರು. ಜನಕುಲು ಅಂಗೆಟ್ಟುದುಲ್ಲ ಅಂಚ ಈ ಪೊರ್ತುಡು ಇತ್ತಿನಕಲು ಇಜ್ಜಂದಿನಕ್ಲಿಗೆ ಸಹಾಯ ಮಲ್ಪೊಂಜಿ ಒಂದು ಧರ್ಮ ಅಂಚ ಈ ಮಣ್ಣಿಗೆ ಬರ್ತದೆ ನಮ್ಮ ಉದ್ದೊಟ್ಟು ನವಿಗಣ್ಣೆ ಬೈದೇರಿ ಅದೇ ಆರು ಅರ್ಣ ಮುಖಾಂತರ ಪಡ್ಡಾಯಿಡ ಮೇಲೆ ಕೊಡ್ತೇವೆ ಅಂಚೆ ನಿತ್ಯ ಮೂಲು ಸಾರ್ವಜನಿಕವಾದ ಮಾತ್ರೆಲ್ಲ ಒಂಜಿ ಕೊರ್ಪುನಂಜಿ ಅರ್ಣ ಅಟ್ಟು ದಾನ ಕೊರ್ಪುನಂಜಿ ಸಾರ್ವಜನಿಕರು ಅಂಚ ಒವೇ ನಮ್ಮ ಈ ಕೊರ್ಪುನಂಚಿನ ದಾನನು ಒಂಜಿ ನಮ್ಮ ಒಂಜಿ ಪ್ರಸಾದ ಈ ದೈವಗಳಿಗೆ ಕೊಡು ಸ್ವಲ್ಪ ಈ ಜಾಗ ಬಂದ ಅಂದಾಗ ಒಂದು ಪ್ರಸಾದ ಅಂಚನೆ ದೈವ ಆರಿಗೆ ಅರ್ಣ ಪಿರಾಡು ವ್ಯವಸಾಯದಿದ್ದು ನನ್ನ ದುಂಬುಗಳ ಅಂಚಿನೊಂಜಿ ಸೇವೆ ಮಲ್ಪರೆ ಆ ಸೌಭಾಗ್ಯನು ನಮ್ಮ ಸತ್ಯರು ಕೊರಡು ಬಣ್ಣದೆ ಅಂತ ಬೇತೆ ಬೇತೆ ಬೇಲೆಡು ಬೆಲೊಂದಿತ್ತಿನಕುಲು ಇತ್ತೆ ಹೊರನ್ನೆ ಬೇಲೆ ಇತ್ತಂಡಲ ಮಲ್ಪೆರ ಒಂದೇ ಇಲ್ಲಡೆ ಕುಲ್ಲು ಲೆಕ್ಕ ಆತನು ಅಂಚಾದು ಅಕ್ಲನ ಬಂಗಾಗ ನಮರ್ದು ಆಪಿನಾತ ಸಗಾಯ ಮಲ್ತದು ಅಳಿಲ ಸೇವೆ ಸಂದಾವನ ಪ್ರಯತ್ನ ಮಲ್ತೊಂದಿಲ್ಲ ಮಾತೆರ್ನಲ ಬಂಗ ದೂರ ಓಡಾಡ ಕೊರೋನಾ ನಾಶ ಆವೋಡು ಅವಕ್ಕೆ ನಮ್ಮ ಮಾತೆರ್ನಲ ಸಹಕಾರ ಬೋರ್ಡು ಬಂಡದು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ತೆರಿಪಾಯರು. ಈ ಊರದ ಮಾತ ದೈವದೇವರನ್ನು ಮನಸ ವಂದನೆ ಮಂತೊಂದು ಕಾರ್ಮಿಕದ ಬಬ್ಬುಸ್ವಾಮಿನ ಮನಸ್ಸದೆ ಎನ್ನುವುದು ನಮ್ಮ ಮಾತ ಗುರಿಯಾಕ್ಲಿಗೆ ವಂದನೆ ಸಲ್ಲಿಸುವ ಒಂದು ಇನಿ ಇಡೀ ಜನಸಮುದಾಯ ಒಂದು ರೀತಿಯ ಕಷ್ಟದ ಸಂದಿಗ್ಧದ ಪರಿಸ್ಥಿತಿ ಪುನಂಚಿನ ಸಂದರ್ಭ ಕೊರೋನಾ ಮಹಾಮಾರಿದ ವ್ಯಾಪಕವಾದ ಪರಡದು ಪುನಂಚಿನ ಈ ಸಂದರ್ಭಡು ಇನಿ ಕೂಲಿ ಕಾರ್ಮಿಕರ ದಿಪ್ಪು ಅತಂದಾಂಡ ಬೆತಬೇತೆ ಕಸುಬುಲಿಡು ಜೀವನ ಸಾಗವನಂಚಿನ ಜನಕಲು ಮಸ್ತ್ ಕಷ್ಟಡುಪುನಂಚಿನ ಸಂದರ್ಭಡು ಬೇತೆ ಸಂಘ ಸಂಸ್ಥೆಗಳು ಅತಂದಾಂಡ ರಾಜಕೀಯ ಪಕ್ಷದಕಲು ಅತಂದಾಂಡ ವ್ಯಕ್ತಿಗತವಾದ ಒಂಜಿ ಅಲಿಲ ಸೇವೆ ಮನ್ಪುನಂಚಿನ ಒಂಜಿ ಕೆಲಸನ ಮಾತ ಮಂತೊಂದುಲ್ಲೇರು. ಆ ನೆಟ್ಟಡು ನಮಲ ಇನಿ ಇಡೆಗೆ ಬೈದ ನಮ್ಮ ಹಿರಿಯರೈನ ದುಗ್ಗಪನ್ನೆ ನಮ್ಮೊಟ್ಟಿಗೆ ಒಲ್ಲೇರು, ನಮ್ಮ ಚಂದ್ರಾಸ್ ಪೂಂಜೇರು ಉಲ್ಲೇರು, ವಾಮನ್ ರಾಜ್ ಪಾವರು ಉಲ್ಲೇರು, ನಮ್ಮ ಸುರೇಶ್ ಶೆಟ್ಟಿ ಅಂಬ್ಲಮಗರು ಉಲ್ಲೇರು, ಕಿಲ್ಲೂರ್ದ ವಿಠಲ್ ಪೂಂಜೇರು ಉಲ್ಲೇರು, ನಮ್ಮ ವೇಣುಗೋಪಾಲ್ ಉಲ್ಲೇರು ವೈದ್ಯರ ಮಾತ ಗೌರವಾನ್ವಿತ ಬಂಧುಲೆ. ಈ ಒಂಜಿ ಸಂದರ್ಭಡು ಇವೊಂಜಿ ಅಲ್ಲಿಡ ಸೇವೆ ಮನ್ಪರೆ ಅವಕಾಶ ಮಂತುಕೋರ್ನ ನಿಕ್ಲೆ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸುವ ಒಂದು ಬಹಳ ಮುಖ್ಯವಾದ ನಮ್ಮ ದೇಶದ ಪ್ರಧಾನಿ ನರೇಂದ್ರ ಮೋದಿಜಿ ಎಷ್ಟೋ ಸಲ ಇಡೀ ಜನಸಮುದಾಯನ ಉದ್ದೇಶ ಮಂತದ್ದು ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ತಾರೆ. ದಾನಂದ ಪನ್ನಾಗ ಈ ಒಂಜಿ ಕೊರೋನಾ ಮಹಾಮಾರಿದ ವಿರುದ್ಧವಾದ ನಾವು ಮಾತಿರಲ್ಲ ದೇಶದ ಜನಕಲು ಒಟ್ಟಾದ ಒಂಜಾದ ಐತ ವಿರುದ್ಧ ಹೋರಾಟ ಮಂತದಾನ ಖಂಡಿತವಾದಲ್ಲ ಐನಾತು ಬೇಗ ಈ ಒಂಜಿ ಕೊರೋನಾ ಮಹಾಮಾರಿ ನಮ್ಮದು ಬಿಡುಪೋಯರ ಸಾಧ್ಯತೆ ಉಂಡು ಪಂಡದು ಅಂಚೆನೆ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಗೌರವಾನ್ವಿತ BS ಯಡಿಯೂರಪ್ಪರು ಅಹೋರಾತ್ರಿ ಈ ಬಗ್ಗೆ ಕೆಲಸ ಮಂಪುಣ ನಮ್ಮ ತೂಪ ಇದು ಒಟ್ಟಿಗೆ ನಮ್ಮ ಜಿಲ್ಲೆದ ಉಸ್ತುವಾರಿ ಮಂತ್ರಿ ಕೋಟ ಶ್ರೀನಿವಾಸ ಪೂಜಾರ್ಲು ನಮ್ಮ ಸಂಸದರಾಯಿನ ನಳಿನ್ ಕುಮಾರ್ ಕಟೀಲ್ರು ನಾವು ಮಾತ ಜನಪ್ರತಿನಿಧಿನಕಲು ನೆತ್ತ
ಒಂಜಿ ಮುಕ್ತಿಗಾಗ ಕೆಲಸ ಮಂತೊಂದುಲ್ಲೆರ್. ಐತ ಒಟ್ಟಿಗೆ ನಮ್ಮ ಸಾರ್ವಜನಿಕ ಬಂಧುಲು ಈ ಕೇಂದ್ರ ಸರ್ಕಾರ ಬೊಕ್ಕ ರಾಜ್ಯ ಸರ್ಕಾರ ವಾಮಾತ ನೀತಿ ನಿಯಮಗಳನ್ನು ಪಂತೆರ ಐನು ಕಟ್ಟುನಿಟ್ಟಾದ ನಮ್ಮ ಪಾಲನೆ ಮನ್ಪೋಡು. ಇನಿ ಅಗತ್ಯದ ಒಂಜಿ ಕೆಲಸಡ್ ಇಲ್ಲದ ಪಿದೈ ಬತ್ತನಲ ಮೋನೆಗೊಂಜಿ ಮಾಸ್ಕನ್ನು ಪಾಡೊಂದು ಅತಂದಾಂಡ ಸಾಮಾಜಿಕ ಅಂತರನ್ನ ಜೀವೊಂದು ನಮ್ಮ ವ್ಯವಹಾರ ಮಂತಂದಾಂಡ ಖಂಡಿತವಾದಲ ಈ ಒಂಜಿ ಕೊರೋನಾ ವೈರಸ್ ಆಯ್ನಾತ್ ನಿಯಂತ್ರಣಕ್ಕೆ ಬರೆಯರೆ ಸಾಧ್ಯತೆ ಉಂಡು. ಆ ಕೆಲಸನ ನಾವು ಮಾತಿರ್ಲ ಮಲ್ಪೋಡು. ಐತ ಒಟ್ಟಿಗೆ ಬಹಳ ಗೌರವದ ವಿಚಾರ ಹೆಂಚಿನ ಅಂತ ಪನ್ನಾಗ ಇಡೀ ದೇಶದ ನಮ್ಮ ಜನಕ್ಲೇನು ಕಾಪುನಂಚಿನ ಆರೋಗ್ಯ ಸೈನಿಕರಿನಿ ನಮ್ಮ ದುಂಬುಳ್ಳೇರು, ನಮ್ಮ ಬೇತೆ ಬೇತೆ ಆಸ್ಪತ್ರೆದ ಡಾಕ್ಟರ್ನಕಲು, ನರ್ಸ್ನಕಲು, ದಾದಿಯರು, ನಮ್ಮ ಪೊಲೀಸ್ದ ಅಧಿಕಾರಿನಕಲು ಆಯ್ತ ಸಿಬ್ಬಂದಿ ವರ್ಗದಕಲು ಬಹಳ ಮುಖ್ಯವಾದ ಇಲ್ಲಿಲ್ಲಡೆ ಪೋದು ಜನಕ್ಲೇನು ಸಂಪರ್ಕ ಮನ್ಪುನಂಚಿನ ಆಶಾ ಕಾರ್ಯಕರ್ತರು ಮಕ್ಕಳು ಮಾತಿರ್ಲ ನಿರಂತರವಾದ ಅಕ್ಕಲ್ನಕಲ್ನ ಕುಟುಂಬದ ನೀನು ಬುಡ್ದುಲ ಇಡೀ ಜನಕಲ್ನ ಆರೋಗ್ಯದ ದೃಷ್ಟಿಡು ಕೆಲಸ ಮಂಪದ ಸಂದರ್ಭಡು ನಮ್ಮ ಮಕ್ಕಳಿಗೆ ಪೂರ್ತಿಯಾದ ನೀ ಸಹಕಾರಲ ಕೊರಡಾಪುಂಡು. ಒಟ್ಟಾದ ನಾವು ಮಾತಿರ್ಲ ಒಂಜಪ್ಪ ಜೋಕ್ಲ ಕೈತದು ಈ ಒಂಜಿ ಇಡೀ ದೇಶಕ್ಕೆ ಬೈದಿನಂಚಿನ ಈ ಒಂಜಿ ನಮ್ಮ ಕೊರೋನಾ ಮಹಾಮಾರಿದ ವಿರುದ್ಧವಾದ ನಾವು ಮಾತಿರ್ಲ ಒಗ್ಗಟ್ಟಾದ ಆಯ್ತ ನಿಯಂತ್ರಣಕ್ಕೆ ಕೆಲಸ ಮಂತಂದಾಂಡ ಐನಾತು ಬೇಗ ನಮ್ಮ ಜನಜೀವನ ಯಥಾವತ್ತಾದ ನಡಪೆರೆ ಸಾಧ್ಯ ಉಂಡು. ಭಾಳ ಮುಖ್ಯವಾದ ನಮ್ಮ ನಂಚಿನ ದೈವ ದೇವರು ಇನಿ ಈ ಒಂಜಿ ಮರ್ದು ಇಜ್ಜಿಂದು ಪನ್ಪುನ ಅಡೆಮುಟ್ಟ ಇತ್ತಿನಂಚಿನ ಈ ಕೊರೋನಾ ವೈರಸ್ ಎತ್ತೋ ಮಲ್ಲ ಬಲಿಷ್ಠ ರಾಷ್ಟ್ರ ಈ ಒಂಜಿ ಕೊರೋನಾದ ನೆಕ್ ತತ್ತರ ಆಪನ ನಮ್ಮ ತೂಂದುಲ್ಲ ದೃಶ್ಯ ಮಾಧ್ಯಮ ಪುರ ಒಟ್ಟಾದ ದಾನೆಂದು ಪನ್ನಗ ಜೀವ ಇತ್ತಿನ ಜೀವನಾಂದು ಅಂಚಾದ ಪುನಗ ನಮ್ಮ ಆರೋಗ್ಯನ ನಮ್ಮ ಕಾಪಾಡುನ ಬಹಳ ಮುಖ್ಯ. ಐತ ಒಟ್ಟಿಗೆ ನಮ್ಮ ಇಲ್ಲಲ್ನ ಸ್ವಚ್ಛವಾದ ಜೀವೊಂದು ಇಡೀ ಪರಿಸರಲ ಒಂದು ಸ್ವಚ್ಛವಾದ ಐನ ತೂವೊಂದು ಜಾಗೃತಿ ಇತ್ತಂದಾಂಡ ಯಾಕಡೆ ಪಲ್ಲೆಕಣೆ ಪಕ್ಕನೆ ನಮ್ಮ ಇಲ್ಲಲೇ ಉಪ್ಪೋಡು ಒಂಜು ವೇಳೆ ಅಗತ್ಯದ ಕಾರಣ ಗಿಂಚಿನ ಕಾರಣಗೆ ನಾವು ಪಿದೈ ಬತ್ತ ನಡಲ ಒಂಜಿ ಮಾಸ್ಕನ್ನು ಮನೆಗೆ ಪಾಡೊಂದು ಸಾಮಾಜಿಕ ಅಂತರನ್ನ ದಿವೊಂದು ನಾವು ವ್ಯವಹಾರ ಮಂತಂದಾಂಡ ಆಯ್ನಾತ್ ಒಂಜಿ ಬೇಗನೆ ಈ ಒಂಜಿ ಕೊರೋನಾಡ್ದು ಮುಕ್ತಿ ತಿಕ್ಕರೆ ಸಾಧ್ಯತೆ ಉಂಡು ಒಂದು ಪನ್ನೊಂದು ಪಿಡೋರ ನಮ್ಮನಂಚಿನ ಮಾತ ದೈವ ದೇವರನ ಅನುಗ್ರಹಡು ಆಯ್ನಾತ್ ಬೇಗ ಶೀಘ್ರ ಈ ಒಂಜಿ ಕೊರೋನಾ ಮಹಾಮಾರಿ ಮಾಡಿದ ಮುಕ್ತಿ ನಂಗೆ ತಿಕ್ಕಡು ಎಂದು ಪನ್ನೊಂದು ಮಾತಿರೆಗಿಲ ಈ ಒಂದು ಕಾರ್ಯಕ್ರಮದ ಭಾಗವಹಿಸಿ ನಕ್ಲಿಗೆ ಅಭಿನಂದನೆ ಸಲ್ಲಿಸೋ ಒಂದು ನಿಕ್ಲ ಮಾತೇನಲ್ಲ ಆಶೀರ್ವಾದ ನಮ್ಮ ಮಿತ್ತು ಉಪ್ಪಾಡೊಂದುಲ ನಿಕ್ಲ ಬೇಡೊಂದು ಎನ್ನ ರಡ್ಡು ಪಾತ್ರೆಂಟು. ಕಿಲ್ಲೂರು ಪರಿಸರಕ್ಕೆ ಬತ್ತದು ಆಹಾರ ದಿನಬಳಕೆ ಸಾಮಗ್ರಿಲೇನು ಶ್ರೀ ಕೆ ರವೀಂದ್ರ ಶೆಟ್ಟರು ಕೊರೊಂದುಲೇರು ಅರನ ಈ ಸಾಮಾಜಿಕ ಕಳಕಳಿಗೆ ದೇವರನ ಅನುಗ್ರಹ ಏಪಲ ಉಪ್ಪಾಡು ಇಂಚಿತ್ತಿ ಸೇವೆಯನ್ನು ತೂದು ಮಾತೆರ್ಲ ಇಜ್ಜಂದಿ ನಕ್ಲಿಗೆ ಕೊರಪಿನ ಬೇಲೆ ಆವಡು ಪಂಡದು ಪಾವೂರು ಪಂಚಾಯತ್ ಸದಸ್ಯರು ಶ್ರೀ ವಾಮನ್ ರಾಜ್ ಸೊಲ್ಮೆ ಸಂದಾಯರು ಹೊರದಬ್ಬನ ಪುಣ್ಯ ಜಾಗಡು ನಮ್ಮನಿ ಸೇರಿದ ಜಗತ್ತಿಗೆ ಒಂಜಿ ಬೈದನಂಚಿನ ಮಹಾ ಆಪತ್ತು ಕೊರೋನಾ ಸೋಂಕು ಭಾರತಡು ಇನಿ ವ್ಯಾಪಕವಾದ ಹರಡುನಂಚಿನ ಸಂದರ್ಭಡು ನಮ್ಮ ಪ್ರಧಾನಿ ಒಂಜಿ ದಿಟ್ಟ ನಿರ್ಧಾರದ ಹತ್ರ ಲಾಕ್ಡೌನ್ ಇಡೀ ದೇಶನ ಲಾಕ್ಡೌನ್ ಮಂತನೇರ್ದ ಹತ್ರ ಯಾಕೊಂಜಿ ಕಡಿವಾನ ಬುರ್ದುಲು ಇನಿ ಅಮೇರಿಕದಂಚಿನ ಬಲಿಷ್ಠ ರಾಷ್ಟ್ರನೇ ಇನಿ ಎದುರಿಸ್ಯಾರೆ ಭಾರಿ ಒಂಜಿ ಕೋಡಿಯನ್ನು ಉಪ್ಪುನಂಚಿನ ಸಂದರ್ಭಡು ಆರ್ಥಿಕವಾದ ನಮ್ಮ ದೇಶಕ್ಕೆ ಭಾರಿ ಮಲ್ಲ ಪೆಟ್ಟು ಬೂರ್ನಲ್ಲ ಇಡೀ ದೇಶನ ಲಾಕ್ಡೌನ್ ಮಂತದ್ದು ದೇಶದ ಜನಕಲ್ನ ಆರೋಗ್ಯ ಜೀವ ಮುಖ್ಯ ಪನ್ಪನ ಒಂಜಿ ಉದ್ದೇಶದಿ ಒಂದು ನಮ್ಮ ಪ್ರಧಾನಿ ಲಾಕ್ಡೌನ್ ಕರೆ ಕೊಡ್ತೇರು ಅರ್ನ ಕರೆಕ್ಕೆ ನಮ್ಮ ಸ್ಪಂದನೆ ಕೊರ್ಪನ ಭಾರತೀಯ ಪ್ರಜೆಕಲ ನಮ್ಮ ಧರ್ಮ ಅಂಚಿನಿ ಈ ಆಪತ್ತದ ಸಂದರ್ಭಡು ಪಾಪದಯ ಮಲ್ಲಯ ಪನ್ಪನ ಬೇದಜ್ಜಿ ಮಾತೆರ್ಲ ಎರೆಗ್ಲ ಬೆನಿಯರ ಅಪ್ಪುಜಿ ಮಾತೆರೆಗ್ಲ ಅವಶ್ಯಕತೆ ಉಂಟು ಅಂಚೆ ಅದು ಪುನಕ ಬೇತೆ ಬೇತೆ ಸಂಘ ಸಂಸ್ಥೆಲ ಅದಕ್ಕೂ ರಾಜಕೀಯ ಪಕ್ಷದಕ್ಕಲ ಅದಕ್ಕೂ ಮಾತೆರ್ಲ ಅಕ್ಲಕಲ್ನ ಕೈರ್ದಾಪನೇನು ಕೊರೊಂದುಲ್ಲೇರು ಅಂಚನೆ ಕೆಲದಕ್ಕಲು ಎರೆರಡ ಕೇಂದ್ರದ ಐನು ಕೊರ್ದು ಜನಕ್ಲಿಗೆ ತಲುಪಿಸುವಂಚಿನ ವ್ಯವಸ್ಥೆ ಮನ್ಪೇರು ಅಂಚನೆ ಇನ್ನು ನಮ್ಮ ರವಿಯನ್ನೇ ಸಾಧಾರಣ ಕೋಟೆಕಾರ ದುಪ್ಪು ಸೋಮೇಶ್ವರ ಮಂಜನಾಡಿ ಹರೇಕಳ ಇಂಚ ಬೇತೆ ಬೇತೆ ಗ್ರಾಮ ಉಪ್ಪೋದು ಅವಶ್ಯಕತೆ ಇತ್ತು ನಕ್ಲಿಗೆ ಏರು ಒಂಜಿ ಫೋನ್ ಮಂತಂಡಲ್ಲ ತಕ್ಷಣ ಇನ್ನು ಒದಗಿಸುವ ವ್ಯವಸ್ಥೆ ಮಲ್ದೇರು ನಮ್ಮ ಕಿಲ್ಲೂರು ಪಡ್ಡಾಯಿಗಾದುಪ್ಪು ಇನೋಳಿಗಾದುಪ್ಪು ನಮ್ಮ ಹರೇಕಳಡು ಸುಮಾರು ಇಲ್ಲಡೆ ಕೊರಿಯರ್ ನಾಗಮೂಲೆ ಅಂಚ ನನಾತು ಆ ಕೊರ್ಪನಂಚಿನ ಶಕ್ತಿ ನಾ ದೈವಲ್ ಕೊರಡು ಅಂಚಿನ ನಮ್ಮ ಚಂದ್ರಸ್ ಪೂಂಜೆರ್ಲ ಬೇತೆ ಬೇತೆ ರೀತಿಡು ಐಕ್ ಸಹಕಾರ ಕೊರೊಂದುಲ್ಲೇರು ಮನೆ ಕೋರ್ದಬ್ಬು ಸೇವಾ ಸಂಘದ ಲೆಕ್ಕಡ್ಲ ಕೊರಿಯರು ಹತ್ತು ಜನ ನಮ್ಮ ದೇವಸ್ಥಾನದ ಲೆಕ್ಕಡು ಸೋಮನಾಥೇಶ್ವರ ದೇವಸ್ಥಾನದ ಲೆಕ್ಕಡು ಅಂಚನೆ ಏರು ಈ ಇಂದು ಕೆಲದಕ್ಕಲು ಪನ್ಪೇರ ಇನ್ನು ಪ್ರಚಾರಕ್ಕೋಸ್ಕರ ಕೊಡ್ತಾರೆ ನಾನು ಪ್ರಚಾರ ಕೊರ್ಪನತ್ತು
ಈ ಕೊರ್ಪುನೆಂತುದು ಇತ್ತನಾಯಿ ಪಿದೆ ಬತ್ತದು ಆಯ್ ಕೊರಡು ದಯಪಂಡ ಸುಮಾರು ಜನ ನಮ್ಮ ಸಮಾಜಡು ಕಾಸು ಇತ್ತನಕ್ಲು ಆ ಕಾಸು ಪಿದೆ ಪಾಠ ಪೂಡಿ ಇರಕ್ಲು ಅಣ್ಣ ಕೊರ್ಪುನ ಇತ್ತದು ಕೊರ್ಪುನತ್ತು ಆ ರೀತಿ ಕೊರ್ಪೆ ಪನ್ಪುನ ಅಕ್ಲಿಗೆ ಗೊತ್ತುಪ್ಪುನು ಅಂಚಾದ ಉಪ್ಪು ನೆರೆದವರ ಒರಿಯಂತೂದು ನಾನೊರಿ ಕೊರಡು ಪನ್ಪುನಂಜಿ ಉದ್ದೇಶ ಆತೆ ಇನಿ ನಮ್ಮ ಈ ಕಿಲ್ಲೂರು ಭಾಗಗ್ ಒಂಜಿ ಅಗತ್ಯ ವಸ್ತುಲೇನು ಒದಗಿಸೇನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೊಕ್ಕ ಚಂದ್ರಾಸ್ ಪೂಂಜೆರೆಗೆ ಆ ದೈವಲು ಅನುಗ್ರಹ ಮಲ್ಪಡು ನನಾತು ಶಕ್ತಿನ ಕೊರಡು ಬಂದು ಪ್ರಾರ್ಥನೆ ಮಂತಂದು ವೈದ್ಯರಂಚಿನ ಮಾತೆರೆಗಲ ಸುಲ್ಮೆನ್ಸ್ ಅಂದ ಒಂದು ಕಿಲ್ಲೂರು ಗುತ್ತು ಶ್ರೀ ಚಂದ್ರಹಾಸ್ ಪೂಂಜ ಕೋಣಾಜೆ ಬಿಜೆಪಿ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಶ್ರೀ ಸುರೇಶ್ ಶೆಟ್ಟಿ ಅಂಬ್ಲಮಗರು, ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ವೇಣುಗೋಪಾಲ್, ಪರಿಸರದ ಪ್ರಮುಖರು ಸರ್ವಶ್ರೀ ವಿಠಲ್ ಪೂಂಜ, ಮಾಜಿ ಪಂಚಾಯತ್ ಸದಸ್ಯರು ದುಗ್ಗಪ್ಪ ಪೂಜಾರಿ, ಕಿರಣ್ ಶೆಟ್ಟಿ, ಲೋಹಿತ್, ಸದಾಶಿವ ಗುಂಪೆಕಲ್ಲು, ಲಕ್ಷ್ಮಣ ಸನಿಲ್, ಬಾಬು ಗುಂಪೆಕಲ್ಲು, ದಯಾನಂದ ಎಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಬಿಜೆಪಿ ಹರೇಕಳ ಗ್ರಾಮ ಸಮಿತಿಯ ಕಾರ್ಯದರ್ಶಿ ಶ್ರೀ ಸದಾಶಿವ ಆಚಾರ್ಯ ಎದ್ಕೊಂದು ಶ್ರೀ ಕೆ ರವೀಂದ್ರ ಶೆಟ್ಟರ್ನ ಸಮಾಜ ಸೇವೆಯ ಕಾಳಜಿಗೆ ವಿಶೇಷ ಅಭಿನಂದನೆ ಸಂದಾಯರು. ವಿಶೇಷವಾದ ಪಂಪುಂಡಾದ ಬಂದ ಇಡೀ ಜಗತ್ತಿಗೆ ಬೈದನಂಚಿನ ಮಹಾಮಾರಿ ಕೊರೋನಾದ ಆ ತೊಂದರೆದಾದ ಜನಸಾಮಾನ್ಯರಿಗೆ ಮಸ್ತ್ ಕಷ್ಟದ ಕೊಡ್ತು. ಈ ಕಷ್ಟದ ಪೊರ್ತುಡು ದಾದನ್ಲ ತನ್ನ ಕೈಡ್ದು ಸಹಾಯ ಹಸ್ತ ಹರ ಕುಟುಂಬಗಳಿಗೆ ಕೊರಡು ಪಂಪನ ಧ್ಯೇಯ ಉದ್ದೇಶದಿ ಒಂದು ಗೌರವಾನ್ವಿತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೊಕ್ಕ ಹಿರಿಯರೈನ ಚಂದ್ರಾಸ್ ಪುಂಜೇರು ಸೇರೊಂದು ಇನಿ ಪಡಿತರ ಬೊಕ್ಕ ಇಲ್ಲಾಗ ಬೋಡಾಪಿನ ಅಗತ್ಯ ಸಾಮಗ್ರಿ ಕಿಂಚಿತ್ ಮಟ್ಟದ ಇನಿ ಕೊರೊಂದಿಲ್ಲ ಇನ್ನೊಂದು ಇನ್ನಿತ್ತ ಕಾರ್ಯಕ್ರಮ ಇಂದು ಸುರತ್ ಮುರಾಣಿ ಪಡ್ಡಾಯಿ ಕಿಲ್ಲೂರು ಪಡ್ಡಾಯಿಡು ಅವೇತು ಇರುವ ಜನ ತಂದಾಜಿ ಬೊಕ್ಕ ಪದವಡು 10-15 ಜನ ಇಂಚೆನೆ ಅವು ಲೆಕ್ಕ ಅಂದತ್ತು ಅಂಡ ಲೆಕ್ಕ ಜಾಸ್ತಿ ನಮ್ಮ ಕೊಡ್ತುಂಡು ಅಂಚಾದ ಇನಿ ಕೋರ್ದಬ್ಬನ ನಡೆಟ್ಟು ಇನಿ ಹರ ಕುಟುಂಬಗಳಿಗೆ ಒಂಜಿ ದಾದಾನ್ಲ ಇಲ್ಲಾಗಿ ಬೋಡಾಪಿನಂಚಿನ ವಸ್ತುನ ಕೊರಡು ಬಂದು ಬಾರಿ ಮಲ್ಲ ಮನಸ್ಸರು ಬತ್ತನಂಚಿನ ನಮ್ಮ ಕುಡುಗಾಯಿ ದಾನಿ ಆಯ್ನಂಚಿನ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಂಚನೆ ಚಂದ್ರಾಸ್ ಕುಂಜರು ಪಕ್ಕ ಹಿರಿಯರು ದುಗ್ಗಪ್ಪನೆ ಅಂಚ ಪಾವೂರು ಗ್ರಾಮ ಪಂಚಾಯತ್ ಸದಸ್ಯ ಆಯ್ನ ಓಮನ್ ರಾಜ್ ಪಾವೂರ್ಲೇರು, ಶಕ್ತಿ ಕೇಂದ್ರದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ವೇಣುಗೋಪಾಲ್ ಅಂಚನೆ ಅಧ್ಯಕ್ಷರಾಯ್ನ ಸುರೇಶ್ ಶೆಟ್ಟಿ ಅಂಬ್ಲಮಗರು ಬೊಕ್ಕ ಅಂಚನೆ ಹಿರಿಯರಾಯ್ನ ವಿಠಲ್ ಪುಂಜೇರು ಅಂಚ ಮಾತ ನಮ್ಮ ಈ ನಿರಾಕಾರದ ಹಿತೈಷಿ ಬಂಧುಲು ಸೇರಿದ್ದಾರೆ.